ಕುಕ್ಕುದು ಮೂಡಿ ಬಲನ್ನ ಬಲವನ್ನ ಕೇವಲ ನಮಸ್ಕಾರ ಫ್ರೆಂಡ್ಸ್ ಬೊಲ್ಪು ಉಪ್ಪಡದೊಟ್ಟಿಗೆ ಗಂಜಿಪುರ ಉಂಡುದು ಸೀದೆ ಕುಕ್ಕು ವೈರ ಪೋಣಗ ಊಟಿ ಅಂಚೆತಿನ ಆ ರೀತಿ ಮೈಂದಿತ್ತಂಡು ಸೀದಾ ಪೋದು ಪುತ್ತೂರಿಗೆ ಎತ್ತನಗ ಫ್ರೆಂಡ್ ನೊಟ್ಟಿಗೆ ಸೀದಾ ಒಂತೊರ್ತು ಕರೀದನ ಒಂಜಿ ಹೋಟೆಲ್ಗೆ ಪೋದು ಅಲ್ಪ ಚಾಯ್ ಪೂರ ಪಾರದು ಅಲ್ಪಡು ಸೀದಾ ಕುಕ್ಕು ವೈರ ಆಡೆತ್ತಿನ ಗಂಟೆ ನೋಡ ಕರೆಕ್ಟ್ 7:45 ಎನ್ಮಾಂಟೆ ಆತಂಡು ಎನ್ಮರನಾಗ ಕುಕ್ಕುವರ ಜತ್ತ ನಮ್ಮ ಕುಕ್ಕು ಅಂತ ಕೊಯ್ದು ಐಡುದಕ್ಕೆ ಸೀದು ಸುದೆಕ್ಕು ಪೋದು ಒಂಜಿ ಪಂಪು ಜಪ್ಪ ಇರತ್ತೆ ಪಂಪೂರ ಜಪ್ಪದ ಐಡುದಕ್ಕೆ ಚಾ ಪರಿರವತ್ತ ಚಾಗಿದಾಯ್ತಿತ್ತಿನ ಪನ್ನಂಡ ಆ ಪುಂಡಿಲ ಪಂಜಿದ ಕಜಿಪ್ಲ ಎತ್ತಂಡು ಎಡ್ಡೆ ರೀತಿರು ಮಿಕ್ಸ್ ಮಂತ್ ತಿಂದದು ಪೂರ ಆಂಡ ಐತೊಟ್ಟಿಗೆ ಎಡ್ಡೆ ರೀತಿರು ಪೇರುಗುಟ್ನ ಚಾಯ್ ಎತ್ತಂಡು ಐನೂರ ತಿಂದದು ಪರ್ಪ ಕುಕ್ಕು ವೈರ ಸುರುಮ ಅಂತ ಐಡುದಕ್ಕೆ ಮಧ್ಯಾಹ್ನ ಅನ್ನೆ ಬತ್ತೆ ಐಡುದಕ್ಕೆ ಕುಕ್ಕುನೂರ ಲೋಡು ಮಂತ್ ಊರಿಗೆ ಬತ್ತ ಐಡುದಕ್ಕೆ ನಮ್ಮ ಕುಕ್ಕು ಮಾರಿರ ಸುರುಮ ಅಂತ ಫ್ರೆಂಡ್ಸ್ ಕುಕ್ಕುದು ಮೂಡಿ ಬಲನ್ನ ಬಲವನ್ನ ಕೇವಲ 200 ಉಬರ್ ಕುಕ್ಕು